ತಿರುಗ್ಲಾ ಗುಡ್ ಮಾರ್ನಿಂಗ್ ಯಾ ನೀನು ಕಾಣೆ ಕಾಂಡೆ ಒಡೆ ಬೈದೆ ತುಲ್ಲಿ ಹಾಂ ಭಾರಿ ಕೆಲಸ ಪುರ ಒಂದುಂಡು ಎನ್ನ ಮೆಗ್ದಿನ ಪೂಜಾ ಒಂದುಂಡು ತೋಜವನಿಗೆ ಮಸ್ತ್ ಪ್ಯಾರ ಆವಾಡು ಸ್ವಾಮಿ ದೇವರು ಹಾಯ್ ಗುಡ್ ಮಾರ್ನಿಂಗ್ ಇಂದು ಗಾಯತ್ರಿ ಅಕ್ಕ ತುಲೆ ಮೊದಲ ಪೂರ ಇನಿ ನನ್ನ ಎಡ್ಡೆ ದಾದಿ ಬೇರೆ ಗಿಡ ಬಿನಿ ನನ್ನ ಗಿಡಪ್ಪು ಇರುತ್ತೆ ಕಾಂಡೆ ಬೈದೆ ನಿಡೆಗೆ ಸಾವಿನ ಪರಿಹಾರ ಚಾಪರಿ ಖಾಲಿ ಚಾ ತಿಂಡಿ ಹೆಂಗ್ ತುಲಿ ದಾಲ ತಿಂಜಡಲ್ಲ ಇಲ್ಲ ಪ್ರಜ್ಞಾ ಹಾಯ್ ಪ್ರಜ್ಞಾ ಗುಡ್ ಮಾರ್ನಿಂಗ್ ಮಗಳು ಪೂರ ರೆಡಿ ಆಗ್ತಿರುತ್ತೆ ಕಾತಂದಿಲ್ಲ ರೀ ಬರ್ತೀರಂದು ಗಾಯತ್ರಿ ಅಕ್ಕ ದಾದಿ ತಿಂಡಿ ಉರ್ದು ದೋಸೆನಾ ಪಣೀನಿ ಜಡ ಭಯ ಮುಟ್ಟ ಲಾಕ್ಲಿದ್ರೆ ಇರ್ತೀನಿ ಮೇರೆ ಕುದ್ದೇರು ಇತೆಂಕಲು ಬೋಂದಿಲ್ಲ ಪಕ್ಕಾನಿ ಗಂಡ ವಿಡಿಯೋ ಮತ್ತೆ ಶೇರ್ ಮಾಡ್ಕೋಕೆ ಬಾಬಾ ನಿಗಲೆ ದಾಲ ಬೋಡುಂದಾಂಡಿ ಬಲ್ಯವ ಕಮ್ಮಿ ರೇಟೆಡ್ ಕೊರ್ಪೇರು ಏರ್ಲ ಎನ್ನ ಪುದರ್ ಬಂದಿಡೆ ಬರ್ತದಂತೆ ಕಮ್ಮಿ ರೇಟೆಡ್ ಕೊರ್ಲವ ಜೆಂಟ್ಸ್ ಪೂರ ಲಾಯ್ಕ್ ಉಂಟು ಟೀ ಶರ್ಟ್ ಪ್ಯಾಂಟ್ಸ್ ಪೂರ ಕಮ್ಮಿ ಮಲ್ತಿ ಕೊರ್ಪೇರು ಅದಕ್ಕೆ ಇಡೆ ಬಲ್ಲೆ ಮಸ್ತಿಗೆ ತಂದು ಪೋಲೆ ಬಕ್ಕ ಎನ್ನ ಪುದರ್ ಬಂದ್ಲೆ ಇಜಿಂದಂಡ ಕಮ್ಮಿ ಮಲ್ಪಿಚ್ಚಿರಿ ಎನ್ನ ಪುದರ್ ಬಂಡ ಕಮ್ಮಿ ಮಲ್ತಿ ಕೊರ್ಪಿರ್ಗೆ ಅದೇ ಗಾಯತ್ರಕ್ಕ ಹಾಂ ಓಕೆ ಬಾಯ್ ಬಾಯ್ ಇನಿ ಮಸ್ತ್ ಬೇರೆ ಅಪ್ಪ ನೀ ಲಕ್ಷ್ಮಿ ಬೈದಿನ ಅಂಗಡಿ ಮಸ್ತ ಹೊಡಿನಿ ಇಜನೇ ನನ್ನ ಗಿಡ ಪೇರು ಮಗು ಕಾಣೆ ಬರ್ತದೆ ಪೋಂಡ ತೆಂಕ್ಲೊಂಜಿ ಉಡುಪಿ ಪೋರೆ ಪಿದರ್ದ ಡಿ ಮಾರ್ಟ್ಗೊಂತೆ ಪೋದು ಸಾಮಾನು ಕಂಡ್ರೆಂಡು ಅಂಚೆ ನಮ್ಮ ಎಗ್ದಿಲ್ಲ ಬರ್ಪುಲು ಅಂಚ ಪೋದು ಬರ್ಪ ಆಂಡನಿ ಕಲ್ಡ ವಿಡಿಯೋ ಮಾಡ್ತು ಶೇರ್ ಮಾಡ್ಪೆ ಓಕೆ ಬಾಯ್ ಹೆಚ್ಚಿನ ಸಿಕ್ಕಿ ಬರ್ಸಡ್ಲು ನಮ್ಮ ಮಂಚಕಲ್ದ ವ್ಯೂ ತುಲ್ಲಿ ಕಾಂಡೆ ಮಾರ್ನಿಂಗ್ ವಾವ್ ಬಾಬಾ ದುಡ್ಡಿಗೆ ಪರೆ ಪೋಂದುಲ್ಲೇರು ಕರ್ನಾಟಕ ಬ್ಯಾಂಕ್ಗೂ ಅದೇ ಬಾಬಾ ಮಸ್ತ್ ಕನಲ್ಲಿ ಶಾಪಿಂಗ್ ಮಾಡಿ ಬರವೆ ಬಾಬಾ ರಾವ್ ತುಲೆ ಪೋಪಿನ್ ಬ್ಯಾಂಕ್ ಎಷ್ಟು ಸಬ ATM ಪುದರ್ ನನ್ನ ಮೆಗ್ದಿಲ ಪೋಂದುಲ್ಲ ATM ಗು ತುಕ ಏತು ಪೂರ ಕನ್ಪೇರಿ ದಾರಿ ಕತೆ ತುಕ
ಇಂಕುಲಿತ್ತೆ ಉಡುಪಿ ಪೋನಾಗ ಒಂಜಿ ಚಾ ಪರ್ಕಂದಿಲ್ಲ ಮೇರೆಗೆ ಬರ ಚಾ ತಗಲಿ 10 ಗಂಟೆದ ಚಾ ತಗಲಿ ಬರ ಚಾ ಎನ್ನುಡ್ಗೆ ನಮ್ಮ ಇಜ್ಜ ಚಾಟ್ ನಮಗೆ ಓನ್ಲಿ ತಿಂಡಿಡು ಮಾತ್ರ ತೂಕತ್ತೆ ದಾದ ಒಂದು ತೂಕ ಒಂದು ಹೋಟೆಲ್ ಓಕೆ ಜುಟ್ಟು ಮಾಮ ಮಸ್ತ್ ದೊಡ್ಡ ಬಸ್ ಹತ್ತಿಗೆ ಬ್ಯಾಂಕ್ ಹೋದು ತೂಕ ದಾದಪುರಿಗೆ ಎತ್ಕೊರ್ಪಿರ್ ತೂಕ ಜುಟ್ಟು ಮಾಮ ಅವೇ ಬಲಿಪೋಯಿ ನಮ್ಮ ಚಾ ಪರ್ಕ ಪಲಾವ್ ಬ್ಯಾಟಿಂಗ್ ಸಿಸ್ಟರ್ನ ಪಲಾವ್ ಬ್ಯಾಟಿಂಗ್ ಅವನು ಪಲಾವ್ದಿಲ್ಲ ಮಸ್ತ್ ಲೈಕ್ ತೋಜು ಬಾಬನ ಬೈದು ಉತ್ತಪ್ಪ ಬಾಬನ ಉತ್ತಪ್ಪ ಬ್ಯಾಟಿಂಗ್ ಬಾಬನ ಅಯ್ಯ ತಿಂದ ಬೋರ್ ಮಾಡಿ ನಮ್ಮೂರ ಮಂದಾರ ಚಾ ಪದ್ಧತಿ ತಡಿ ಮಸ್ತ್ ಲಾಯ್ಕೊಂಡು ಚಾ ನೆಡೆ ಬತ್ತಡ ಇಗುಲ್ಲವರ ಚಾ ಪಲ್ಲೆ ಬಾಯ್ ಬಾಯ್ ಚಾ ಬರಿಯತ್ತ ನನ್ನ ತೊಂದ್ರಿಜ್ಜಿ ಮಧ್ಯಾಹ್ನ ಚಾ ಬಾಬಾಗೆ ಎತ್ಕೊರಿಯರು ಮತ್ತೆ ವನಸ್ ಶಾಮಿಗೆ ಎತ್ಕೊರು ತೂಕ ಯಾರಿಗೆ ಎತ್ಕೊರ್ಪಲ್ ಆಯ್ತು ಮೊದಲು ಒಂದು ನಮ್ಮನೆ ಬೇಕು ಅಂದಲ್ಲ ಮಾಡ್ತಾರೆ ಪರಿಸರ ಮಾಲಿನ್ಯ ಮಾಡುದು ಕೆಲವರು ಭಾಷೆ ಇಲ್ಲ ಅವರಿಗೆ ಗುರುವಾರ ಮಂಚಕಲ್ಲಿ ಮೂರು ಆಡಿಟೋರಿಯಂ ಲೋಕಾರ್ಪಣೆಗೆ ಇವರೇ ಹೂವಾಡಬೇಕು ನಮ್ಮ ಮರಣಿ ಕಾಗಜಿ ಗುರಿನತ್ತ ಮೇರಿಯಾ ಮೇರ್ ಉಮೇಶ್ ಅಣ್ಣಿ ದುರ್ಗಾ ಶ್ರೀ ದುರ್ಗಾದ ಡಿಮಾರ್ಟ್ಗೆ ಬತ್ತ ಕುಲ್ತುಲೆ ಡಿಮಾರ್ಟ್ದ ವಿಡಿಯೋ ಏನು ನಡೆದು ಶೇರ್ ಮಲ್ದೆ ಅಂಡಲ್ಲ ಕುಡವರಣಿಗಳ್ದ ಶೇರ್ ಮನ್ಪೋಯ್ ಉಡುಪಿ ಡಿಮಾರ್ಟ್ ಅಟ್ರ ಹಾಸಿ ಬರ್ತೀನಿ ಕೆಲವಿ ಬಾಸ್ ಇಲ್ಲದ್ದು ನಾ ಶಾಪಿಂಗ್ ಸ್ಟಾರ್ಟ್ ಆಪುಂಡು ಬಾಬಾ ಈರ್ ವಿಡಿಯೋ ಮಲ್ಪೋರ ಯಾನ್ ವಿಡಿಯೋ ಮಲ್ಪನ ಏರ್ಲ ಮಲ್ಪಲೆ ಯಾನ್ ಹೋಯ್ತು ಮೇರೆಗೆ ಹೋಗ್ಲ ಪುಜ್ಜಿ ಖಾಲಿ ಬರ್ಪಿನ್ ಮಾತ್ರ ಎತ್ತುಗರ್ ಪೆರೆ ತೂಕ ದಾದಾಣಲ್ಲ
ಓಕೆ ಬಾಯ್ ಉಲೈ ಪೋದಾಂಡ ಶೇರ್ ಮನ್ಪ ವಿಡಿಯೋ ಬಾಯ್. ಅದರ ಬಂದಿರ್ತೇನೆ ನನಗೆ ಒಂದು ಜನ ನಮ್ಮ ಕೈ ಬೀಜ ಮತ್ತೀನಿ. ಬಾಬಾ ಬಲಿ ಬಿಸ್ಕಿಟ್ ಬರೋ ಮಲ್ಲ ಮಲ್ಲಗೆ ಇಟ್ಕೊಡ್ಚು ಅವಾಗ ವೇಸ್ಟ್ ಹಾಳಾಗ್ತದೆ ಸಣ್ಣ ಉಂಟು. ಇಂಕಲ್ಲ ಡಿಮಾರ್ಟ್ ಶಾಪಿಂಗ್ ಅವೊಂದುಂಟು ಅವ್ರು ವಿಡಿಯೋ ಮಾಡ್ತಾರೆ ಬುಡ್ಜಿರು ಬೊಕ್ಕೇನು ತೋಜವನಿಗಲಿ. ಓಕೆ ಬಾಯ್. ವಿಡಿಯೋ ಮಾಡ್ತಾರೆ ಬಿಡ್ಚಿರ್ಬೇಕು ಮಂದಿ. ಓಕೆ ಬಾಯ್. ಎಂಕಲ್ಲ ಶಾಪಿಂಗ್ ಪೂರ ಆಡು ತುಲಿ ದಾದ ತೋಚವೆ ತುಲಿ ಐಸ್ ಕ್ರೀಮ್ ಸ್ಟ್ಯಾಂಡ್ ಕೊರಡಿಯ ಅಯ್ಯೋ ಗೆರೆ ಅಂದುದಿ ನೀನ ಒಟ್ಟೆ ನಾವು ಮೂಲಿನೇ ಐಸ್ ಕ್ರೀಮ್ ಕಂದು ನಿನ್ ಬಾಬಾ ಐಸ್ ಕ್ರೀಮ್ ಬುಕ್ ಎನ್ಸಿಲ್ಲ. ಮುಪ್ಪಲ್ಬೇಕು ಮುಪ್ಪ ಡಿ ಮಾಡಿದ ಐಸ್ ಕ್ರೀಮ್ ದಿಲಿ ಒಣಸ್ಕಿತ್ ರೂಪಾಯಿ ಬಂದು ಒಂದು 10 ರೂಪಾಯಿದ ಐಸ್ ಕ್ರೀಮ್ ಗಿತ್ತು ಐಸ್ ಕ್ರೀಮ್ ಗೆತ್ತರಿ ಅದು ಕೊಡೊಂಜಿ ಕನಕ ಮಸ್ತ್ ಲಾಯ್ಕುಂಡು ಮಸ್ತ್ ಟೇಸ್ಟ್ ಉಂಡು. ಪೋಯ್ ಸರಿ ಆತ ಟೇಸ್ಟ್ ಇತ್ತಿತ್ತು ಈ ಸರ್ತಿ ಮಸ್ತ್ ಲಾಯ್ಕು ಕೊಡಾರ ಕಂಡ್ರೆ ಪೋಯ್ ಅಬ್ಬಾ ದುಂಪುರ ವಿಡಿಯೋ ಮಲ್ಪರೆ ಬಿಡೊಂದಿತ್ತೇರು ಉಲಾಯ್ ಇತ್ತೆ ಬುಡ್ಪುಜೇರ್ ವಿಡಿಯೋ ಅಂಚ ವಿಡಿಯೋ ಉಲಾಯ್ ಮಲ್ಪರೆ ಆಯ್ತು ಎಂಕುಲು ಪೂರ ಶಾಪಿಂಗ್ ಮಲ್ತಿ ನನಗೆ ಇಲ್ಲ ಪೋದು ಎಂಕುಲು ತೋಚ. ಓಕೆ ಎಂಕ್ಲೆ ಕುಡೊಂಜಿ ಐಸ್ ಕ್ರೀಮ್ ಬರ್ತುಂಡು ಡಬ್ಬಲ್ ದಮ್ಮ ಅಕ್ಕ ಇನಿ ಬಡ್ಡೆನಾ ನಿನ್ನ ಬಡ್ಡೆನಾ ಇನಿ ರಡ್ ಐಸ್ ಕ್ರೀಮ್ ಇನಿ ಒಣಸ್ ಮಲ್ಪರೆ ಲೆಕ್ಕ ಇಜಿನಲ್ಲ ನೀರಾದಿತ್ತು ನಾವು ಲಾಗಲ ರೆಡಿ ಮಲ್ತಿನ ಅಂದ ಒಂದು ರೆಡ್ನೆ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲ ಡೋರ್ ಮಾತ್ರ ಬಂದ್ ಮಾಡ್ಕೊಡ ಇದು ನೋಡ್ರಿ ನೀರಿತ್ತು ನಾವು ಖಾಲಿ ಏನಿಲ್ಲ ಅವು ನಮ್ಮವರ ನಿಮ್ದು ತಿಂತೀವಿ ಚಾಕ್ಲೇಟ್ ಅವೇ ಜೊತೆ ಬಾಯ್ ಬಾಯ್ ಡಿಮಾರ್ಟ್ ಬಾಯ್ ಬಾಯ್. ಝೊಮೊಟೊ ನಮ್ಮ ಗಾಡಿ ಉಂಟುಂಡು ಬಾಬಾ ಒಲೆ ಅಡೆ ಪೋಯಿರ್ಲೆ ತೋಜವೇನೆ ಗೊತ್ತಿ ಅವಕ್ಕೇಂದ್ರೆ ಪೋಯಿ ನಮ್ಮ ದೇವಿಯರಿಗೊಂದು ಪ್ರಭಾವಳಿ ಪೋಡು ಅಂಚ ಪೂರೆ ಪೋಯಿರು ಬಾಬಾ ಮೂಲ ಪೂರ ವಸ್ತಲ ತಿಕ್ಕೊಂಡು ದೈವದ ಪುರದು
ಕೌಸಲ್ಯ ಕೌಶಲ ಉಡುಪಿ ರೋಡ್ ಸೈಡ್ ಅಂಗಡಿ ಬಾಬಾ ತೂವರೆ ಬೋಂದಿಲ್ಲ ಅವಲುಂಡು ತೋಜೋಡು ಬೇತೆ ಅದ ಅವಲುಂಡು ಕಡ್ಪಡಿ ಬತ್ತ ಕಡ್ಪಡಿ ರಡ್ ಬ್ಯಾಟಿಂಗ್ ಆದು ಪಿದಾಡುವ ತೂಕ ದಾದಗಿದ್ ಕೊಡ್ಬೇಕು ಬಾಬನ ಓಲ್ ಸುಕ್ಕ ತುಲೆಂಗಿ ಒಣಸ್ ಬತ್ತ ಫಿಶ್ ಫ್ರೈ ಪಡು ನೊಕ್ಕು ಬಾಬನ ಪ್ಯೂರ್ ವೆಜ್ ಕಟ್ಪಾಡಿಡು ಒಣಸು ನಾನ್ ವೆಜ್ ಪಕ್ಕ ವೆಜ್ ಕಲ್ನ ಬಗ್ಗ ತೋಟದ ಬಗ್ಗ ಪೂಜಾರಿನ ಹೋಟೆಲ್ ನಿಶ್ಚಿತ್ ಉಮೇಶ್ ಕೋಟ್ಯಾನ್ ಮೇರ್ನ ಹೋಟೆಲ್ ಒಂದು ಕಡ್ಪಡಿ ಬತ್ತರ್ಡ ಇಡೀ ಬರಂದೆ ಪೋರ್ಚಿ ವಣಸ್ ಮಲ್ಪಂದೆ ಪೋರ್ಚಿ ಯಾಕಲ್ಲ ವಣಸ್ ಪುರಾಣ್ ಕಡ್ಪಾಡಿ ಬಸ್ ಸ್ಟ್ಯಾಂಡ್ ಬರೀಟೆ ಒಂಜಿ ಹೋಟೆಲ್ ಉಂಡು ಹೋಟೆಲ್ ನಿಶ್ಚಿತ್ ಮಸ್ತ್ ಲಾಯ್ಕುಂಡು ನಾನ್ ವೆಜ್ ಬಾಬನ ಫ್ರೆಂಡ್ ಆರು ದಾದೆ ಬಾಬಾ ಬಗ್ಗ ತೋಟದ ಬಗ್ಗ ಪೂಜಾರಿ ಅರ್ನ ಬತ್ತರೇನೆ ಉಮೇಶ್ ಕೋಟ್ಯಾನ್ ಅರ್ನ ಹೋಟೆಲ್ ಮಸ್ತ್ ಲಾಯ್ಕುಂಡು ನಾನ್ ವೆಜ್ ಕೋರಿ ಸುಕ್ಕ ಮೀನ್ ಫ್ರೈ ಫ್ರೆಶ್ ಮೀನ್ ಪೂರ ತಿಕ್ಕೊಂಡು ಬಿರಿಯಾನಿ ಪೂರಲ ಉಂಟು ಕಡ್ಪಡಿ ಬತ್ತರ್ಡ ಬರ ವಣಸ್ ಮಲ್ಕ ಪೂಲೆಡೆಗೆ ಓಕೆ ಬಾಯ್ ಬಾಯ್ ನಾನು ಎಂಕ್ಲು ಇಲ್ಲ ಪೋದು ಅಂತ ಜಪ್ ಅಮಾಲ ಒಂದುಂಟು ರೆಡ್ ಐಸ್ ಕ್ರೀಮ್ ಒಣಸ್ ಪೂರ ಅಂಡಕ್ಕಲ್ಲ ಓಕೆ ಎಂಕುಲ್ ಪೂರ ಕಂದಿನ ಶಾಪಿಂಗ್ ಪೂರ ನಿಗಂಡ ಶೇರ್ ಮಾಡ್ತೀನಿ ತೋಜ ಓಕೆ ಬಾಯ್ ಬಾಯ್ ಹಾಯ್ ಫ್ರೆಂಡ್ಸ್ ತುಲೆ ಡಿಮಾರ್ಟ್ ಪೂರ ಆಂಡು ಎಂಕಲ್ನ ಡಿಮಾರ್ಟ್ ಆದು ಬತ್ತ ಸಾಕಾಂಡು 3 ಗಂಟೆ ಆಂಡು ಕಾಣೆ ಪೋತ ಇತ್ತೆ ಬಾಪ ಒಂತೆ ಜೆತ್ತೇರು ಮೆಗ್ದಿ ಕೆಲಸದಾಡೆ ಪೋಯಲು ದೇಯಾನ್ ಪೂರ ನಿಗಲಿಗೆ ಅವೇನು ತೋಜವೆ ದಾದ ಪೂರ ಸಾಮಾನು ಕಂದನಂದು ಬಕ್ಕ ತೋಜದು ಬಕ್ಕ ಇನ್ನಿತ್ತ ಬ್ಲೋಗು ನಿಡೆಗೆ ಸ್ಟಾಪ್ ಮಲ್ಪೋಯ ನಿಗಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಶೇರ್ ಮಲ್ಪ್ಲೆ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೇಕ್ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್ ಇಂತಲೇ ಚಾತ ಪುಡಿ 1 kg 2 kg ಕಂದನ ಮೊದಲೇ 2 kg ಚಾತ ಪುಡಿ ಬೊಕ್ಕ ಒಂದು ತುಲೆ ಶುಗರ್ 5 kg ಬೊಕ್ಕ 5 kg ಆಶೀರ್ವಾದ ಅಟ್ಟ ಬೊಕ್ಕ ಒಂಜಿ ಕುಕ್ವೇರ್ ಇತ್ತು ಒಂಜಿ ಮೂಜಿ ಸೆಟ್ಟಿಗೆ ಏತ ಕಮ್ಮಿ ಮೂಜಿ ಸೆಟ್ಟಿಗೆ 600 ಏತ ಚಿಲ್ಲರಿ ಮಸ್ತ್ ಲಾಯ್ಕೊಂಡು ತುಲೆ ಕುಕ್ವೇರ್ ಮೂಜಿ ನಮ್ದುಂಡು ಒಂಜಿ ರೆಡ್ ಮೂಜುಂಡು ಇದು ಬೊಕ್ಕ ಒಂದು ಫ್ರೀಡಮ್ ಆಯಿಲ್ 2 ಲೀಟರ್ ಐದು ಬೊಕ್ಕ ಒಂತೆ ಸ್ನ್ಯಾಕ್ಸ್ ಪೂರ ಕನ್ಕೊಂಡ್ಲೆ ಐದು ಬೊಕ್ಕ ಒಂತೆ ಬಾಬನ ಪೂರ ಒಂದು ಹ್ಯಾಂಡ್ ಕರ್ಚಿಪ್ ಪೂರ ಅರೆಗ್ ಬೋಡೆವು ಐದು ಬೊಕ್ಕ ಒಂದು ಚಿನ್ನನ ಒಂಜಿ ಮೂಜಿ ಇಲ್ಲಡ್ ಪಾಡ್ನ ಡ್ರೆಸ್ ಬೊಕ್ಕ ಒಂತೆ ಮ್ಯಾಗಿ ಬೊಕ್ಕ ವಿಸ್ಕಸ್ ತುಲೆ ನಮ್ಮ ಸಿಂಬಗ್ ವಿಸ್ಕಸ್ ಬೊಕ್ಕ ವಿಮ್ ಸಾಲ್ಟ್ ಬೊಕ್ಕ ಒಂದು ಡೆಟ್ಟಲ್ ಬೊಕ್ಕತುಲೆ ಒಂದು ಕ್ಲಿಪ್ಸ್ ಒಂತೆ ಬ್ರಷ್ ಒಂಜಿ ಚಾಕ್ಲೇಟ್ ತುಲೆ ಒಂಜಿ ಡ್ರೈ ಫ್ರೂಟ್ಸ್ ಒಂದು ಹನಿ ಬೊಕ್ಕ ಚಕ್ಕೆ ಬೊಕ್ಕ ಒಂದೊಂಜಿ ಮಾತ್ನ ತುಲೆ ಒಂದು
ತಾವರೆದ ಸೀಡ್ಸ್ಗೆ ಒಂದು ಮಸ್ತ್ ಎಡ್ಡೆ ಒಂದು ಪುಡಿ ಮಲ್ತು ಪೇರು ಪಾರ್ದು ಪರೋಡು ಮಸ್ತ್ ಎಡ್ಡೆ ಒಂದು ಹೆಲ್ತ್ಗೆ. ಒಂದು ಪೋವ ಕೊರಿಯಂಡರ್ ಉಂತುಲೆ ಯಾಕುಲ್ ಸರ್ಫ್ ಎಕ್ಸೆಲ್ ಬೆಲ್ಲ ಉರ್ದು ದಾಲ್ ಪೂರ ಸಾಮಾನು ಅಂತಂತೆ ಕಂತೀನಿ. ಏಲಕ್ಕಿ ಎಲ್ಲೋ ಡ್ರೈ ಫ್ರೂಟ್ಸ್ ಬೇಕಾ ಒಂದಂಚು ಬಸ್ ಆಗ್ತದಲ್ಲ. ಇದು ಆ್ಯಕ್ಚುಲಿ 289 ಪಡೆದೆನಕ್ಕೆ. Galaxy NFL chocolate on the whiskers. ತುಯ್ಯಾರತ್ತೆ ಫ್ರೆಂಡ್ಸ್ ಇನ್ನಿತ ಡಿ ಮಾರ್ಟ್ ಶಾಪಿಂಗ್ಗೆ ಕಲ್ನ ಎಲ್ಲ ಪೂಜೆಗೆ ಅಂತ ಬೋಡಿತ್ತು ನಂಚ ಪೂರ ಅಂತ ಕಂತೀನಿ. ನನ್ನ ನೆಕ್ಸ್ಟ್ ಕೂಡ ಒಂದು ಹೊಸತ್ತು ಬ್ಲಾಗ್ ದೊಡ್ಡ ಬರ್ತೆ ಅದ ಮುಟ್ಟ. ಬಾಯ್ ಟೇಕ್ ಕೇರ್.